ಅಂದ ಊರೋಳು ಹುಡುಗ ಸೊಳ್ಳೆ ಹುಡುಗ ಬುಕ್ಕೆಲ್ದೆ ಬರ್ತಾವಲ್ಲ ಬುಕ್ಕೆಲ್ದೆ ಗಟ್ಟಿಗುಲ್ಲು ನೆಕ್ಸ್ಟ್ ಲೊಕೇಶನ್ ಸಮ ಸಮ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ರಕ್ಷಿತಲು ಟಾಕ್ಸರ್ಗೂ ಮಾತರಿಗಳ ಸೋಲ್ಮೆಲು ಇನಿ ನಮ್ಮ 7:30ಗೆ ದೂರ ಬಿದ್ದಾಡ್ನಿ ಪಂಡ ಅತ್ತೂರು ಫೆಸ್ಟ್ಗೆ ಬಿದ್ದಾಡ್ನಿ ಏಪದಿನ ಪೋಪು ನನಗೆ ಗೊತ್ತಾಯ್ತು ಅಂತ 28ಗೆ ಪೋಯಿ ಎಂದು ಡಿಸೈಡ್ ಮಾಡ್ತಿದ್ದೆ ನಾನು ಇಂಕಲ್ ಫ್ರೆಂಡ್ಸ್ ಪೂರ ಸೊ ಅಂಚಾದು ನಮ್ಮ ಇಲ್ಲರ್ದು ಒಂಜಿ 5 o'clock 6 o'clock ಅತ್ತೂರು ಬಿದ್ದಾಡ್ನಿ ಹೋಗಿಲ್ಲ ಇಂಕಲ್ಲ ಫ್ರೆಂಡ್ಸ್ ಬರೋಸ್ಕರ ವೆಯ್ಟ್ ಮಾಡ್ತೇನಿಲ್ಲ ವಾಯ್ಸ್ಗೆ ನೋಡಿದ್ದೆ ಗೊತ್ತಿಜ್ಜಿ ಮೈಕ್ಲ ಗೊತ್ತೊಂದಿಜ್ಜ ಅಲ್ಲಿ ಡ್ರೆಸ್ ತೆಗಿಲ್ಲ ಮೇಕಪ್ ಪೂರ ಹೋಗ್ಲು ಪಿಕ್ಚರ್ ಪೂರ ಹೋಗ್ಲು ಎಲ್ಲ ರೆಡಿ ಆಗ್ತಿಜ್ಜಿ ಬೇರೆ ಸೊ ಬೊಕ್ಕ ಅಂದ್ಮೇಲೆ ಬ್ಲಾಗನ್ನು ಕಂಟಿನ್ಯೂ ಮಾಡ್ತಾರೆ ಇದು ಸೇಮ್ ಅಲ್ಲ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಬಾಯ್ ಪಲ್ಲೆ ಬೊಕ್ಕ ತಿಕ್ಕುವ ದೀರು ಹಾಯ್ ಪನ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ದ ಯೂಟ್ಯೂಬ್ ಚಾನಲ್ ಪೂರೋಳು ಹುಡುಗ ಸೊಳ್ಳೆ ಹುಡುಗ ಅದ್ರು ಇದರ್ದ ಸುಳ್ಳಿ ಗಾಯ್ಸ್ ಶೂ ಮಾತ ಒಂದು ಓಡ ಸೆಟ್ ಮಲ್ಪರೆ ಅಂದು ಮೇರ್ಲ ಬಿದಾಡ್ದಿಂದುಲ ಜಿಗ್ಗೈನಿ ದ ಅಡ್ಡವರ ವಿಡಿಯೋ ವ್ಲಾಗ್ ನನ್ನ ಸುರು ಬರ ಉಂಡು ಅಲೆ ಕಾಪುನಾ ನಮ್ಮನ್ನ ಸುರಕ್ಷೆಗೆ ಕೋಡಿಕೆ ಹಾಪುಂಗೆ ಐತಲ್ ಮುಗಲ್ಲೆ ಸರ ಪೋತೇರು 7 ಗಂಟೆಗೆ ಬರ್ತೀರು ಚೂಡ ಅಲ್ಲಿ ಬಲ್ತುಂಬ ಬರೋದಿಲ್ಲ ಐಕೆ ಆನೆ ಕಡ ಪುಡಿಯ ಪೋಲೆ ಅಂತ ಕಳ್ಳ ಬಿದಾಡಿ ಮಂತದ್ದು ಬುಕ್ಕೆಲ್ದಿ ಬತ್ತಲು ಅಪ್ಪು ಬುಕ್ಕೆಲ್ದಿ ಬತ್ತಲು ಬುಕ್ಕೆಲ್ದಿ ಯಾರು ಬನ್ನಿ ಗುದ್ದ ಅಪ್ಪ ಗುದ್ದ ಅಲ್ಲಿ ಅಡಿಗೆ ಗುದ್ದ ಅಪ್ಪ ಗುದ್ದ ಅಡಿಗೆ ಗುದ್ದ ಕಾವಿನಿಲ್ಲ ಬೆತ್ತ ಅಪ್ಪಳ ದಾಲ್ ಮಲ್ಪು ಚೆತ್ತ ಅಂದ ಓಲೇರು ಬೆಂಗಳೂರ್ದಾರು ದುಬೈದಾರು ಲೇರು ಬೆಂಗಳೂರ್ದಾರು ಸುರು ಮಲ್ಪಿಯ ಸುರು ಮಲ್ಪಿ ಒಂದು ಡೈಲಾಗ್ ಸ್ಟಾರ್ಟಿಂಗ್ ಬೆಂಗಳೂರು ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಲ್ಲ ಎಂಪಿರ ಬೊಬ್ಬುನು ಅಂದ ಸುರಕ್ಷಾ ಡೆಕತ್ಲಂದ ದಿಸ್ ಇಸ್ ಫ್ರಮ್ ಸಿಟಿಯೋ ನಮ್ಮ ಇಲ್ಲರ್ದು ಡೈರೆಕ್ಟ್ ಹತ್ತೂರು ಚರ್ಚ್ಗೆ ಪೋತ್ವಿಜ ನಮ್ಮ ಪೋಯಿನ ನಮ್ಮನ ಫ್ರೆಂಡನಿಲ್ಲಾಗ ಸೊ ಬ್ಲ್ಯಾಕ್ ಕೋಟ್ ಪಾಡ್ದಿತ್ತೊಳತ ಅಲ್ನ ಇಲ್ಲಾಗಿ ಪೋತೀನಿ ನಮ್ಮ ಅಂಚಾದ ಅಲ್ಲಿ ಪಡ್ದು ಪೂರ ಜನ ಆಗಲಿಲ್ಲ ಪೋದು ನೆಕ್ಸ್ಟ್ ನಮ್ಮ ರಾಗಿ ಪುರ ಅವ್ನು ಮಂತ್ ಕೊಡ್ದಿತ್ತೆ ರವಿನ ಪುರ ಬರ್ದು ನೆಕ್ಸ್ಟ್ ಅಲ್ಲಿ ಪಡ್ದು ನಮ್ಮ ಪಿದಾಡಿಯ ಪೋರಿಗೆ ಹತ್ತೂರ್ಗು ಬಂದ ಅದು ಉಲ್ಟಾ ಅನ್ನೋದಿಲ್ಲ ಗೈಸ್ ಸ್ಕಿಲ್ ಉಲ್ಟಾ
ಹಾಯ್ ಅಲ್ಲ ಎಕ್ಸ್ಟ್ರಾ ಸ್ಕಿಲ್ ಅಲ್ಲದಲ್ಲ ಐತೆ ಗಟ್ಟಿಗೊಲ್ಲ ಅಲ್ಲೇ ಗಿಡ್ಪೇರು ನೆಕ್ಸ್ಟ್ ನಮ್ಮ ಹತ್ತೂರು ಚರ್ಚ್ಗೆ ರೀಚ್ ಆಯ ಬೈಕ್ ಪೂರ ಪಾರ್ಕ್ ಮಂತದ್ದು ಬತ್ತೇರು ಬಾಯ್ಸ್ ಪೂರ ಅಂಚೆಲ್ಲ ಅಪ್ಲಿಗೆ ವೆಯ್ಟ್ ಮಂತೊಂದಿತ್ತ ನೆಕ್ಸ್ಟ್ ಪಾರ್ಕಿಂಗ್ ಪೂರ ದೀದು ಬೈಕ್ ಆಯ್ಬೋಕ ನೆಕ್ಸ್ಟ್ ಅಲ್ಬಾರ್ದು ನಮ್ಮ ಚರ್ಚ್ಗೆ ಉಪ್ಪಿದಡಿಯ ಒಂದು ಪೂರ ಎನ್ನ ಡಿಗ್ರಿ ಕ್ಲಾಸ್ಮೇಟ್ಸೇ ಪೂರ ಇಪ್ಪುನ ನಮ್ಮ ಓವೇ ಒಂಜಿ ಜಾತ್ರೆಗೆ ಪೋಪುನಂದ ಅಂಡಲ ಒಟ್ಟಿಗೆ ಆಲ್ಮೋಸ್ಟ್ 8 ಜನ ಬರ್ಪೇರು ನಲ್ಲ ಕೆಲವು ಜನ ಮಿಸ್ಸಿಂಗ್ ಉಲ್ಲೇರು ನೆಟ್ ಫ್ರೆಂಡ್ಸ್ ಮಾತ 8 ಜನ ಬರ್ಪೇರು ಅಕ್ಲಿನ ಪೂರ ಒಟ್ಟು ಪಾರ್ದು ಪೋಪ ಅವು ಒಂಜಿ ಅಕಲ್ನೊಟ್ಟಿಗೆ ಪೋಪಿನ ಗಮ್ಮತೆ ಬೇತೆ ಪೂರ ಫನ್ನಿ ಆದಿಪಿನ ಫ್ರೆಂಡ್ಸ್ ಇಪ್ಪುನ ನಮಕ್ ಸೊ ಫುಲ್ ಎಂಜಾಯ್ ಆಪುಂಡು ಅಕಲ್ನೊಟ್ಟಿಗೆ ಪೋಂಡ ಟೈಮ್ ಪೋಯಿನೇ ಗೊತ್ತಾಪುಜಿ ಎನ್ನ ಮಾಮಿ ಮೈದುನ ಪೂರ ಬತ್ತಿತ್ತೇರು ಅಕುಲು ಸಪ್ರೇಟ್ ಆದ ಅಕುಲ್ನ ಬೈಕ್ ಕಡೆ ಬತ್ತಿತ್ತೇರು ಅಂಚಾದ ನೆಕ್ಸ್ಟ್ ನಮ್ಮ ಮಕ್ಕಳು ಅಲ್ಪ ಅಕುಲು ತಿಕ್ಕಿಯರು ನಮ್ಮ ಫ್ರೆಂಡ್ಸ್ನೊಟ್ಟಿಗೆ ಬತ್ತ ಅಕುಲು 3 ಜನ ಒಟ್ಟಿಗಾದು ಬತ್ತೇರು ರೆಡ್ ಬೈಕ್ ಇತ್ತಿನೈಟ್ ಬತ್ತ ದಾದಾ പറഞ്ഞുണ്ടല്ലോ ಆಗೋದು ನಾಲೆಜ್ಜಿ ಗೈಸ್ ಎನ್ನ ಹೊಸ ಜಾಕೆಟ್ ಅವ ಹಾಂ 230 ರೂಪಾಯಿ ಕೊಟ್ಟೆ ನಾನೇ ಬೆಂದಿದ್ದು ಕೊಡ್ತೀನಿ ಹಾಂ ಓಕೆ ಯಾತು ತುಂಬತ್ತು ನೀ ಹಂಗೆ ತುಮಾರ ಹಾಂ ಅವು ಪೂರ ಲಿಪ್ಸ್ಟಿಕ್ ಪೂರೆಲ್ಲ ತೊಗೊಂಡಿಡತ್ತೆ ಹೊಸತ್ತು ಬಾರ್ದು ಹಾಂ ಹಾಯ್ ನಮ್ಮ ನೆಟ್ಟೆ ಟಿಡಿ ಬ್ಯಾರನ್ ಉಂತದಿತ್ತೇರ ತಂಬೆ ಕೈ ಕೊರೆ ಶೆಕಿನ್ ಕೊರೆ ಉಂತದಿನ್ ಪಂದಿಂದಿತ್ತ ಐಕ್ ಅದು ಕೊರ್ರೆ ಪೋಯ ಬಟ್ ಅವ್ದಾದ ಪಂಡ ಓವ ಒಂಚಿ ಅಂಗಡಿಗೆ ಲೆಪ್ಪರಿಗೂ ಅಂಚ ಮಂದಿನಿ ಸೊ ನಂಕ್ಲೆ ತೆಲ್ತು ಸಾಕಂಡು ಬಕ ಪೊಣ್ಣುಲೇನಾ ಏನ ಏನ ಕಡೆ ಗೊತ್ತಿದ್ದ ನೀನು ಓಡಿದು ಹೋಯ್ ಯಾರು ಏರ್ ನನ್ನ ಮೆಸೇಜ್ ಕೊಡೋದು ಬಂದು ಯಾರು ಜೂಮ್ ಅಲ್ಲಿ ತೊಂದಿಲ್ಲ ಸ್ಟಿಕ್ಕರ್ ಅವೇ ಬಂದಿದ್ದೆ ಫುಲ್ಲು ಜಿಗ್ಗಡುಂಡು ನಮ್ಮನ ಕಾರ್ಲದ ಸಂತ ಲಾರೆನ್ಸ್ ಚರ್ಚ್ ಒಂದೇ ತಾನೇ ಪ್ರತಿ ವರ್ಷಗೊರ ಅಂಡಲ ಪ್ರತಿ ಜನವರಿಗೊಂದು ಬರ್ಪುಂಡು ಮಾತ್ರ ನೆಕ್ಕು ಜನ ಪಂಡ ಸುಮಾರು ಜನ ಆಪೇರು ಒಂಚೂರು ಪಾತ निकलना बेचर जाएगी जाली जाली अरे इधर ವಿಡಿಯೋ ಒಂದು ಮೂವಿ ಕಟ್ಟೋದು
ರೋಮಿಯೋ ಎನ್ನ ಹಸ್ಬೆಂಡ್ ಕಣ್ಣ ಗಾಯ್ಸ್ ಮಗಳಿಗೆ ಎನ್ನ ಹಸ್ಬೆಂಡ್ ಇತ್ತ ಬರ್ಕ ಅಕ್ಕಲ ಭಾಷೆ ಪನ್ನೊಂದು ಎಂಕೊಂತ ಅರ್ಥ ಗೊತ್ತಿಚ್ಚಿ ಒಂದು ಅರ್ಥ ಒಂದು ಕ್ಯಾಂಡಲ್ ಬರ್ನ್ ಮಲ್ಪನ ಪ್ಲೇಸ್ ಪರಕಿ ಮೀನಿ ಬಂದಿತ್ತು ಅಂಡ ಪರಕೆ ನೆರವೇರಿದಿತ್ತಂಡ ಪೂರ ಕ್ಯಾಂಡಲ್ ಪೂರ ಬರ್ನ್ ಮಲ್ಪೇರು ಪರಕೆ ಪಂತನಕುಲ್ ಮಾತ್ರ ಅವು ಉಡ್ತು ಒರಿದಿನಕುಲ್ಲ ಕ್ಯಾಂಡಲನ್ನು ಒಂದು ಮಲ್ಪೇರು ಪೂರ ಜನ ಮಲ್ಪೇರು ಪ್ರತಿ ವರ್ಷ ಎಲ್ಲ ಒಂದೊಂಜಿ ಪದ್ಧತಿ ಅಲ್ತ ಫೋನ್ ಬರ್ತಾರೆ ಕೈ ರಕ್ಷಿ ಕನ್ನ ಇಂಚಿನದೆ ಕುದರಿನದೆ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ರಕ್ಷಿ ಟುಲು ಟಾಕ್ಸ್ ವೆಲ್ಕಮ್ ಬ್ಯಾಕ್ ಟು ದ ಯೂಟ್ಯೂಬ್ ಚಾನಲ್ ದಿಸ್ ಈಸ್ ಅವರ್ ಚಾನಲ್ ನಾಟ್ ಅಸ್ ಗೆಟ್ ಔಟ್ ಮೈ ಚಾನಲ್ ಓಕೆ ಫ್ರೆಂಡ್ಸ್ कौन है ये लोग कहां से आते हैं मारो मुझे मारो मारो मुझे मारो मारो Today I am showing you another card. Guys, in the vlog ni mobile bantu selfie atta unde anu betul nek bahas song parnata ಒಂದು ಸೈಡ್ ಬರೋಡು ಅಲ್ಲ ಗುಡ್ ಗರ್ಲ್ ಬತ್ತು Hi guys, this is her husband and he's very disturbing. CC coming for taking CC. Very disturbing he is. This guy is very good. Now we are going to, don't know, I will show you something. Look over there, it's a giant wheel. It's not giant, it's giant wheel. Look, they're full. Not seeing. So we are going to other church. Bye. In the next location. See you in next location. Bye. कंट्रोल ಸೊ ಗಾಯ್ಸ್ ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಲ್ತೊಂದುಲ್ಲ ನೆಟ್ಟ ಪಾರ್ಟ್ 2 ವ್ಲಾಗ್ ನೆಕ್ಸ್ಟ್ ಬರ್ಪುಂಡು ಐಟ್ ನಮಕ್ ಒಂಜಿ ಸ್ಪೆಷಲ್ ವ್ಲಾಗರ್ ಪ್ರಿಯಾ ಮಾಧ್ಯಮ ಕುಟುಂಬ ಮುಗುಲು ತಿಕ್ಕದಿತ್ತೇರು ಸೊ ಅವೆನ್ನ ಕ್ಲಿಪ್ಪಿಂಗ್ ನೆಕ್ಸ್ಟ್ ವ್ಲಾಗ್ ಪಾರ್ದಿಪ್ಪೆ ಮಿಸ್ ಮಲ್ಪಂದೆ ಚೆಕ್ ಮಲ್ಪಲೆ ಅಂಚನೆ ಈ ವಿಡಿಯೋ ನಿಕ್ಲಿಕ್ಕೆ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಏರೆನ್ನ ಹೊಸತ ಸಬ್ಸ್ಕ್ರೈಬರ್ಲೆಲ್ಲರ ಮಿಸ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂದೊಂಜಿ ನಮ್ಮನ ಅತ್ತೂರ್ ಫೇಸ್ಟ್ ಏತ್ ಗಮ್ಮತ್ ಮಲ್ಪುವ ಪಂದ್ ನೆಟ್ ನಿಗ್ಲೆಗ್ ಕಂಪ್ಲೀಟ್ ಅದು ಅಪ್ಲೋಡ್ ಮಲ್ದೆ ಎಂಕಲ್ನ ಫ್ರೆಂಡ್ಸೇ ಅಂಚ ಜಾಲಿ ಇಪ್ಪೇರು ಏರ್ಲ ಏನಲ್ಲ ಎನ್ನಾರೆ ಪೋರ್ಚಿ ಪೂರ ಗಮ್ಮತ್ಗ ಅಂಚನೆ ಜಾಲಿ ಆದಿ ವೀಡಿಯೋಸ್ ಪೂರ ಎನ್ನ ಬದಲು ಅಕಲೆ ಮಂತೊಂದಿತ್ತೇರು ಸೊ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ yeah